ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನ್ವೆ ಇನಿ ಇಲ್ಲೊಕ್ಕೆಲ್ಲ ಪೋರೆ ಒಂದು ಡ್ರೆಸ್ ಏನು ಫಿಟ್ಟಿಂಗ್ ಕೊಡ್ತು ನಾದಂಟಂದೆ ಫುಲ್ಲು ಲೂಸ್ ಮಂತಿತ್ತೇರು ಫಿಟ್ಟಿಂಗ್ ಸರಿ ಆತುಚಿ ಐನ್ ಇಡೆ ಒಂದು ಗ್ರೀನ್ ಕಲರ್ ಉಂಡು ಒಂಥರ ಐಟ್ ಬ್ಲೂ ತೋಜೊಂದುಂಡು ಶೋಕ್ ತೋಜೊಂದುಂಡು ಐಟ್ ಕಲರ್ ಒಂದು ಗ್ರೀನ್ ಉಂಡು ಗ್ರೀನ್ ಪಂಡ ಡಾರ್ಕ್ ಗ್ರೀನ್ ಅದು ಒಂಥರ ಗ್ರೀನ್ ರಾಮ ಗ್ರೀನ್ ಏನು ಮಸ್ತ್ ಲೂಸ್ ಮಂತಿತ್ತು ಜನ ಹೆಂಗ್ ಇಲ್ಲಡ ಮಸರೋಡು ಪಾಡೋದು ಬತ್ತೆ ಮೀದಿ ಇಡೆ ಬನ್ನಾಗ ಒಂದುಂಡು ಒಂದು ಏತು ಲೂಸ್ ಉಂಡತ್ತ ಅಂದ್ ನೆಟೆ ಪೂರ ಕಾಂಪ್ಲಿಮೆಂಟ್ ಬತ್ತಡು ಇಂಚಿನ ಡ್ರೆಸ್ ಪಾಡ್ದಾವು ಏತು ಲೂಸ್ ಉಂದು ಅಂಚ ಪೂರ ಪನ್ನಗ ಬೇಜಾರ ಅಂಡ ಇಲ್ಲೊಕ್ಕೆಲ್ಲು ಪೋಡೆ ನೆಟ್ಟೆ ಪೋಪಿನಿ ಮಲ್ಲೆಜ್ಜಿ ಲೇಟ್ ತುಪ್ಪಿರತ್ತೆ ಮಲ್ಲೆಜ್ಜಿ ಯಾನ್ ಖಾಲಿ ಮೀದು ಡ್ರೆಸ್ ಪಾಡೋದು ಬೈದೆ ಬೊಕ್ಕ ದಾಲ ಪಾಡ್ದಿಜಿ ಲಿಪ್ಸ್ಟಿಕ್ ಪೂರ ಪತ್ತೊಂದೆ ಬೈದೆ ಬೊಕ್ಕ ಮಧ್ಯಾಹ್ನತೆ ಪಾರೆ 15 ಗಂಟೆ ನಾಪಿದಡ್ಗ ಇತ್ತೇನೆ ಪೂರ ಪಾಂಡ ಬೊಕ್ಕೋಗು ಪೋಪುಂಡವು ಐಕ್ ಬೊಕ್ಕನೆ ಪಾಡ್ಗ ಅಂದ್ ಅಂಡ ಈ ಡ್ರೆಸ್ ದನೆ ಇಂಕ್ ಮಂಡೆ ಚಾತಂಡಿ ಎರ್ಲ ತೂದ ಉಲ್ದಲ್ಲ ಪನ ಇರತ್ತ ಐತೆ ನೆಟ್ಟೆ ದಕ್ಲೆ ಪಾನೊಂದುಲ್ಲೆ ಏತು ಲೂಸ್ ಆ ಜನಕ್ಕೆ ಆ ಶೋಕುದ ಅಲತೆದ ಫಿಟ್ಟಿಂಗ್ ದ ಡ್ರೆಸ್ ಕೊಡ್ತೆ ಅನ್ನು ಆಂಡಲ ಫುಲ್ ಲೂಸ್ ಮಂತಿತ್ತು ಬೆತ್ತಲ ಲೆಕ್ಕ ಅಂಬ್ರೆಲ್ಲ ಒಂದು ಫುಲ್ಲು ಶೋಕ್ ಉಂಟು ಡ್ರೆಸ್ ಶೋಕ್ ಉಂಡು ಫಿಟ್ಟಿಂಗ್ ಆನಾಗ ಶೋಕ್ ತೋಜುಂಡು ನೆಟ್ ಮಾತ್ರ ಬ್ಲೂ ಕಲರ್ ಬರೋದುಂಡು ಶೋಕ್ ಬರ್ಪುಂಡು ಕಲರ್ ನೆಟ್ ಬ್ಲೂ ಅಂಚ ಐನಿ ಗಿಫ್ಟ್ ಅವಳು ದೆತ್ತಿದ್ದು ಬೈದೆ ಇದ್ರದ ಫ್ಯಾನ್ಸಿಡ್ ಕನಾವಡು ಇಲ್ಲೊಕ್ಕೆಲ್ಲ ಪೋಂದುಲ್ಲ ಮಧ್ಯಾಹ್ನನಾಗ ಮುಲ್ಪರ್ದೆ ಬೇಲೆಡ್ದೆ ಪೋಪುನಿ ಯಾನ್ ಲಕ್ಷತಲ್ಲ ಬೊಕ್ಕ ಅಂಚಿ ದೊಡ್ಡ ಫ್ರೆಂಡ್ ಬರ್ಪೆ ಪಂತೇರು ಬೊಕ್ಕ ಆಂಡ ದೊಡಮಲ ಬರ್ಪೆ ಪಂತೇರು ಗೊತ್ತುಜ್ಜಿ ಅಕ್ಕಲ್ ರಡ್ಜನ ಡೌಟು ಫ್ರೆಂಡ್ ಎಲ್ಲ ದೊಡಮಲ ನೀನ್ ಕೂಜೆ ತರಕ್ಮಿಯ ಇನ್ ಬುಡಿಯ ಕೂಜಲ್ ಕೂಜಲ್ ತುದ್ಲ ಪನ್ಪೇರ್ ಮಾತೆರ್ಲ ಒಂಚೂರ್ ಕಟ್ ಮನ್ಪ್ಲೇ ಅಪ್ಪ ಬರ್ಪುಣು ದಾದ ಮನ್ಪುಣ್ ಗೈಸ್ ಅಂಚ ಸೆಕೆಟ್ ಕುಲ್ಲರ್ ಅಬ್ಜಿ ಬರ್ಸಲ ಬರ್ಪುಜ ಅಂದ್ಬಿಡ್ಚಿ ಇಂಕಲ್ ಇಲ್ಲೋ ಕೆಲ ಪೋದ ಬನ್ನಟ್ಟ ಬರುಚಿ ಬೊಕ್ಕ ಬಲ್ಲ ಸೆಕೆ ಆಪ್ಡು ಅಂಚ ಇನ್ನು ಇಲ್ಲೋ ಕೆಲ್ದ ವಿಡಿಯೋ ಬೊಕ್ಕ ತಿಕ್ಕುವೆಯಾನು ಇತ್ತೆ ಬತ್ತೀನಿ ಬತ್ತದ ದೀಪ ಪೂರ ದೀಯ ಕ್ಲೀನ್ ಪೂರ ಆಡು ಇಲ್ಲಾಡು ಕಜಿ ಪೋಂದು ಮಂತೆ ಇನ್ನೆ ಬೆಂಡೆಕಾಯಿ ಕೋಡೆ ಕೊನದಿತ್ತೇನು ಬೆಂಡೆಕಾಯಿ ಐನ್ ಮಂತೆ ಹೂವು ಬೊಕ್ಕ ಅಕ್ಷತಗ ಮೂಜಿ ಅನ್ ಕಾಟುಕು ಕನದೆ ಮುರಣಿ ಕೋಡೆಲ್ಲ ಕಂದಿರು ದೊಡಮ್ಮ ಅಕ್ಕನಕಲ್ ಬತ್ತಿರ್ಕೆ ಅಕ್ಕಲ್ ನಂಚಿ ಇಜ್ಜಿ ಎಂಗಲ್ಲ ಗುಡ್ಡೆಡ್ ಆತಂಡಿಗೆ ಓಲೊಂದೇ ಅನ್ಪೋ ತೂತುಜಿ ತೂವೋಡೆ ಕೊರ ಪಂದರ ಹತ್ತೊಂದು ಪನ್ನೊಂದುಲ್ಲೆ ವಾಯ್ಸ್ ರೆಕಾರ್ಡ್ ಆಗುಂಡು ಮಾರು ಕೆಲವರ ರೆಕಾರ್ಡ್ ಆಪುಜಿ ಗೈಸ್ ತುಲೆ ಅಕ್ಷತಲ್ಲ ರೆಡಿ ಆತೇರು ಸೇಮ್ ಒಂಥರ ಸೇಮ್ ಕಲರ್ ಎಂಚ ತೋಜೊಂದುಲ್ಲ ನೆಟ್ಟಿ ಅನ್ನೋ ಒಂಥರ ಬ್ಲೂ ಬರ್ಪುಜ ಕಲರ್ ಗ್ರೀನ್ ಅದು ವಿಜಿಟ್ ನಾವ್ನೆಲ್ಲ ಜಿಟ್ಟವು ಗೈಸ್ ಮ್ಯಾಚಿಂಗ್ ಆಶ್ರಿತಾ ಅನ್ಎಕ್ಸ್ಪೆಕ್ಟೆಡ್ ಸರಿ ಆಯ್ತಾ ಸರಿ ಅನ್ಎಕ್ಸ್ಪೆಕ್ಟೆಡ್ ಇನ್ನೇನೇ ಅಲ್ಲಿ ಕುಡರೋ ನೋಡ್ಗೆ ದಾಲ ಇಚ್ಚಿಂಕ್ಲಿನಿ ಪನ್ನಂದೆ ಮ್ಯಾಚಿಂಗ್ ಪಾಡ್ದ ಅಂಚೆ ದಾಲ ಇಜ್ಜಿ ಗಾಯ್ಸ್ ಎಂಕಲ್ ಪಂದೆ ಪಾಡ್ದು ಮ್ಯಾಚಿಂಗ್ ಅಣ್ಣಗು ಪನಂದೆ ಅಂದೆ ಮ್ಯಾಚಿಂಗ್ ಪಾಡ್ತೀನಿ ಇಂಕ್ಲೆಗಿನಿ ಫಂಕ್ಷನ್ ಕೊರುಂಡು ಮೈಕುಂಡ ಇಂಕ್ಲೆಗಿನಿ ಫಂಕ್ಷನ್ ಕೊರುಂಡು ಮಧ್ಯಾಹ್ನ ಏರ್ಪೋರ್ಟ್ ತಾಪುನು ಗೊತ್ತಿಜ್ಜಿ ಅಂಚ ಗುಡ್ ಮಾರ್ನಿಂಗ್ ವ್ಲಾಗ್ ಸ್ಟಾರ್ಟ್ ಮಂದಾರೆ ಇತ್ತೆ ಮಂತಿನ ಪಂಡೆ ಫಾರಂಡು ಗಿಫ್ಟ್ ಜೊತೆ ಬೊಕ್ಕ ಪಂಡೆ ಮಾತೆಲ್ಲ ಲೂಸ್ ಪಂಡೆ ಹಂಗೆ ಒಂತ ಲೂಸ್ ಆತ ಫಿಟ್ಟಿಂಗ್ ಆ ಜನ ಮಲ್ಪುನು ಎಂಚ ಮಲ್ ಇತ್ತೆ ಟೈಲರ್ ಮಾತೆರ್ಲ ಆತೆ ಸರಿ ನಮ್ಮ ಪನ್ನ ಫಿಟ್ಟಿಂಗ್ ಸೋರಿಲ್ಲ ಮನ್ಸಿದೆ ಮೇರ್ನ ಟೈಟ್ ಮಂತಿದ್ದೆ ಆನತ್ತ ಸ್ಟಿಚ್ ರೆಡ್ ಸ್ಟಿಚ್ ಬಿಡ್ತಾ ಏನು ಲೂಸ್ ಮಂತಿತ್ತು ಇಜಂತ ಮಸ್ತ್ ಅಲಕ್ಕ ಲೂಸ್ ಆತ ಅಲಕ್ಕಂದೆ ಬಲ್ಲಾಂಡಲ್ಲ ಇತ್ತು ನಾನು ಕಟ್ಟುದಲ್ಲಿ ಬಲ್ಲಿತ್ತು ಕಟ್ಟು ಮತ್ತೆ ದೆಪ್ಪಾಯ ಇತ್ತೆ ಬಲ್ಲಿತ್ತು ವಾಶ ಬಕ್ಕದು ದಾದಾ ಇಂಚ ಶೋಕ್ ಉಂಡದ ವಿಡಿಯೋ ಶೋಕ್ ಬರ್ಸೋಕ್ ಅಂತ ಪೂರ ವಿಶೇಷ ಮಧ್ಯಾಹ್ನ ಸಿಕ್ಕುವ ಒಂದು ನನ್ನ ಮಧ್ಯಾಹ್ನ ತಿಕ್ಕುವ ಒಂದು ಕಂಡೆ ವಿಡಿಯೋ ಅಂತಂಡ ಆಯ್ಜಿ ಗಿಪ್ಪೇರು ಅಂಕುಲೆ ಒಂದು ಶೋಕೊಂಡದೆ ಐನಿತ್ತೆ ಗಿಫ್ಟ್ ಪ್ಯಾಕ್ ಮಾಡ್ಬೋದು ರಾತ್ರಿ ಕೊರಿಯರ್ ಹಾಕಲಿ ಆಯ್ತು ಯಾನೇ ನನ್ನ ಗಿಫ್ಟ್ ಪ್ಯಾಕ್ ಮಾಡ್ತೀನಿ
ಬೊಕ್ಕ ಇಂಕಲ್ ಒಂಜಿ ಗಂಟೆ ಅನಗನೆ ಪೋಪುನ ಅಂದಾಜಿ ದಾಯಪಂಡ ಇದು ಶಾಪ್ಗಳ ದನಿ ಬರೋಡು ಬೊಕ್ಕ ಕಾರ್ನ ಶಾಪ್ಗಳ ಅಲ್ತ ಹುಡುಗಿ ಬರೋಡತೆ ಅಂಚ ಬೊಕ್ಕ ಫೋನಾಗ ತಿಕ್ಕುವ ನಿಕ್ಲೆ ಗೊರ ಗಿಫ್ಟ್ ತೋಚಾಕ ಅಂದು ಪಂಡ ಒಂದು ಇಲ್ಲೊಕ್ಕೆ ವಿಡಿಯೋ ಅಲ್ಲಿ ಓಪನ್ ಮಂತಿಪ್ಪೋಡು ದಾಯಪಂಡ ಇನ್ನು ವಿಡಿಯೋ ಆಗ್ತದತೆ ಇಂದು ವಿಡಿಯೋ ಅಪ್ಲೋಡ್ ಆನಾಗನೆ ದೊಡ್ಡ ದಿನ ಅಂತ ಹಾಕು ಓಕೆ ಬೊಕ್ಕ ಹಾಯ್ ಫ್ರೆಂಡ್ಸ್ ಇದೆ ಗಂಟೆ ಪದ್ರಾಡಾರೆ ಆಂಡ್ ಯಾನು ಎಂದು ಈನ ಐಲೈನರ್ ಲಿಪ್ಸ್ಟಿಕ್ ಪೂರ ಪಾಡು ಅನಿಸ್ತೈತೆ ಪೋಪಿನತೆ ಅಂಚ ಅಪ್ಪ ಗೊತ್ತಿ ಸಬ್ಸ್ಕ್ರೈಬರ್ ಬರ್ತೀರಾರು ಪುದರ್ ಬಂಡೇರು ಸಾರಿ ಅವೇರ್ನ ಪುದರ್ ಇರ್ ಪಂಡರು ಎಂಕ್ ಬಂಡೆಡು ನೆನ್ಪೇಜಿ ಯಾನ್ ನೆನ್ಪು ಮಾಡ್ಬಿಡು ಈನ ಪಂಡೇರು ಎಂದು ನೆನ್ಪಾಯ್ಜಿ ಮಸ್ತ್ ಪಾತೆರಿಯರು ಮಸ್ತ್ ಬಂಡೇರು ಮಸ್ತ್ ಪುಗರಿಯರು ನಾನು ಎಂಕ ಇನ್ನು ಕೇಂದುಂಡತ ಖುಷಿ ಅಂಡು ಮಸ್ತ್ ಮಸ್ತ್ ಪುಗರಿಯರು ಅಂಚ ಆರೆಂಕೊಂಜಿ ಗಿಫ್ಟ್ ಕಂತೇರ್ತುಲೆ ಟಾಪ್ ಅಪ್ಸರಡೆ ತೊನ್ನಿಗೆ ಅಂಚ ಅಪ್ಸರಡೆ ಐಜಿಂಡ ಅಪ್ಸರಡೆ ಎಕ್ಸ್ಚೇಂಜ್ ಪೂರ ಮನ್ಪುಲೆ ಅಂದ್ ಪಂಡೇರು ಪಂಡ್ ದಾದಿಕ್ ಗುಡ್ಚಿತ್ತುಂಡೋಡ ಅಂದ್ ಮಲ್ಲೆ ಜಿಪ್ಪಡಿ ಇಪ್ಪಡಿ ಮಸ್ತ್ ಪುಗಾರ್ಯರ್ ಅವ ಎಕ್ಕೈರು ಪೂರ ಕೇಂದ್ ಯಾರು ಪುಗರ್ನೇನು ಯಾನೆನ ಅಂದಾಪುಡು ಅಂಚ ವಿಡಿಯೋ ಒಂಚೂರು ಮನ್ಪುಗ ಪಂಡೆ ಬುಡ್ಚಿ ಪಂಡೇರು ಕನ್ನಡೋಡ ಪಾತೆರಿಯರು ಮಸ್ತ್ ಎಡ್ಡೆ ಪಾತೆರಿಯರು ಅಕ್ಕಲ್ ಮೂಲೆತ್ತಿಜೆರಿಗೆ ದುಂಬು ಪಿದೈಯೂರು ಅಬ್ರಾಡ್ ಅಂದ್ ಪಂಡೇರು ಬೊಕ್ಕ ಇತ್ತೆ ಮೂಲುಲ್ಲೇರು ಊರುಡು ಅಲ್ಲಿ ಬಾಲೆತ್ತೋಲು ತುಲೆ ಶೋಕುಂಡದೆ ಶೋಕುಂಡು ಮಸ್ತ್ ಪುಗಾರಿಯರು ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಮಸ್ತ್ ಪುಗಾರಿಯರೆ ನಾನು ಬೊಕ್ಕ ಗಿಫ್ಟ್ ಲಾಕಂತ ಕೊರಿಯರು ಥ್ಯಾಂಕ್ ಯು ಸೋ ಮಚ್ ಇರ್ನ ಪುದರ್ ಒಂಜಿ ಕಮೆಂಟ್ ಮಾಡ್ಲೆ ಎಂಕ್ ಪುದರ್ ಸಾರಿ ಮದತ್ ಪೋಂಡು ಈ ರಾತ್ ಪಾತೆರಿಯರು ಯಾರು ಮಂಡೆಡ್ ತಿಂಕ್ ಮಂತ ಅಂತೆ ಅಂಚ ಮಸ್ತ್ ಶೋಕುಂಡು ಕ್ವಾಲಿಟಿ ಎಲ್ಲ ಎಡ್ಡು ಮಸ್ತ್ ಕಾಸ್ಟ್ಲಿದ ನಮ್ಮ ಟಾಪ್ ಪೂರ ದೆಪ್ಪುಜ 595 ಮಸ್ತ್ ಶೋಕುಂಡು ಕಲ್ಲರ್ ಎಂಕ್ ಖುಷಿಯನ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಬೊಕ ನೆಕ್ಸ್ಟ್ ಗಿಫ್ಟ್ ಪೂರ ಪತಂಬರ್ ಹಚ್ಚಿ ನಿಗೆ ಪಾತೆರ ಬಲ್ಲೆ ಅವೇ ಎಂಕ್ ಖುಷಿ ಆಪುಂಡು ಥ್ಯಾಂಕ್ ಯು ಅರ್ ಪುಗರ್ನೆ ತೂನಗೊಂಡತ ಎಂಕ್ ಅಂಚ ಗೈಸ್ ಇತ್ತೆ ಪಿದಾಡ್ನು ದನೀಟ ಪಂಡೆ ಯಾನು ಒಂಜಿ ಗಂಟೆ ಅನಗ ಬರ್ಪೆ ಪಂಡೇರು ಪಿದಾಡ್ದಾಣ್ ಲಿಪ್ಸ್ಟಿಕ್ ಲೈನರ್ಲ ಪಾಡ್ದಾಣ್ ಮಸ್ತ್ ಖುಷಿ ಅಣ್ಣಿಂಕಾರು ಪಾತೆರ್ನ್ಯ ಪನ್ಯ ಪುರ ಚೂರ್ ವಿಡಿಯೋ ಮನ್ಪುಗ ಪಂಡೆ ಆರು ಬುರ್ಚಿ ಪಂಡೇರು ಬೊಕ ಬುರ್ಚಿ ಪಂದೆ ಬೊಕ ಒತ್ತಾಯ ಮನ್ಪರೆ ಸರಿ ಆಪ್ಸಿದೆ ಪಂಡ ಅಕಲ್ನಕಲ್ನ ಇಷ್ಟ ಆತೆ ಅವು ಎಂಪಂತೆ ದುಂಬುಲ ನಿಕ್ಲಿಕ್ ಅಂಚ ಗೈಸ್ ನನ್ನ ಫೋನಾಗ ತಿಕ್ಕಗ ಬೊಕ್ಕ ಲಾಂಗ್ ಆಪುಂಡು ಇಜ್ಜಿಂಡ ವಿಡಿಯೋ ಗೈಸ್ ಪಿದಾಡಿ ಎಂಕಲ್ ಪೋದು ಬೇಗ ಬರೋಡು ಕುಲ್ವೆ ಅಡ್ರೆಸ್ ಗೊತ್ತಿದ್ದಿ ಫೋನ್ದಿಲ್ಲ ಖುಷಿತನ ಧೈರ್ಯ ಲೊಕೇಶನ್ ಉಂಡು ಲೊಕೇಶನ್ ತೂಂದು ಪೋಂದಿಲ್ಲ ಕಡಪುರ್ದಲು ಹೋಯ್ತೆ ini hall andi ade channel guys finally puderdu batta ಲೊಕೇಶನ್ ಇತ್ತಿರ್ಲ ದಾಲ ಪ್ರಯೋಜನ ಇಜ್ಜೆ ಮಾತೆರ್ಡ ಏ ಯಾನ್ ಕ್ಲಿಪ್ ದೆತ್ತಿನಿ ಮಂಗಲೆಗ ಗೈಸ್ ಮೊಬೈಲ್ ಜೋಜ್ಜಿ ಯಾ ಕೂಜಲ್ ಕಟ್ಟು ಅಯ್ಯೋ ಬತ್ತೆತ್ತಿನ ಅವಸ್ಥೆ ಉಂಡತೆ ಅಲ್ಲೊಂಜಿ ಫೋನು ಓಲ್ದಿತ್ತೊಲ್ಲರೆ ನೆಟ್ವರ್ಕ್ ಇಜ್ಜಿ ಮುಲ್ಕು ಎಂತ ಇಪ್ಪಡದ ಬುಡ್ದು ಎಂತು ಭತ್ತ ಒಂಜಿ ಮುಜಿ 4 ಜನಟಕ್ಕೆ ಏನೊಂದು ಭತ್ತ ನಡುಟ್ ಒಂಜಿ ಇಲ್ಲ ಅಂಡಲ ಉಂಡು ಇಲ್ಲು ಗುಡ್ಡ ಸಾದಿದೆ ಗುಡ್ಡ
ವಿಡಿಯೋ ಅನ್ಕೋಕೊಂಡಾಗೆ ಅಲ್ಲಿ ಲೊಕೇಶನ್ ತೋರುತ್ತೆ ಅವ ಆಯ್ಚಿ ಎಂಚಲ ಬರ್ತಾರೆ ಮ್ಯಾಪ್ ದೈ ರೆಡಿ ಆಪಗಲ್ಲ ನಮ್ಮ ಪೋರ ಬಲ್ಲಿ ಮ್ಯಾಪ್ ದೈ ಅವು ತೋಜಾವ ಜಿಯರ್ ಹೊರ ಇಂಚಿ ತಿರ್ಗುಂಡು ಅವು ಹೆಲ್ಮೆಟ್ ದಿಲ್ಲ ಒಳ್ಳೆ ಜನ ಗಮ್ಮತ್ತಿಲ್ಲ ಗೈಸ್ ಆಶಿತನ ರಸ ಅನ್ನೋದಕ್ಕೆ ಎಂಕನ ರಸ ಒಕ್ಕ ಅಲ್ಲಿ ಫುಲ್ ಬಿಸಿ ಶೋಕೋಜುವ ಬಟ್ರೆನು ತುಂಬ್ತಾರೆ ಹೊಂದ್ಕೊಡಿ ಅದೊಂದು ಸೀರೆ ತಂದು ಬರ್ತೆ ಉಂಟುಲೆ ಒಕ್ಕ ಪೂಜೆ ಪಾತೆರೊಡ್ಗೆಲ್ಲ ಪಾತೆ ಕಂಗ್ರ್ಯಾಚುಲೇಷನ್ ನೆನ್ನ ಅನ್ಕೊಂಡಿದ್ದಿಲ್ಲ ಇಲ್ಲ ತೂಕ ಕುದೀಪ ಅಮ್ಮ ಒಳ್ಳೆರಿಯಾ ಅಮ್ಮ ಒಳ್ಳೆರ ಮೀಡಿಯಂ ಅಂತ ಅವೊಂದು என்ன வந்து ड्रीम हाउस मैं क्या बोल रहा ಪಂಡ ಅದೇ ಹೋದೆ ಬೇಲೆ ಕಾಲೇಜ್ ಹೋದೆ ಪುನಃ ಒಂದು ಬೇರೆ ಇತ್ತು ಸ್ಪಾನ್ಸರ್ ಜಾಸ್ತಿ ಪಾತೆ ಬಲೆ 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 ಒಣಕೊಳ್ತಾರೆ ಅಶ್ವಿತ ಪಕ್ಕ ಯೂಟ್ಯೂಬ್ ಆನ್ ಉಂಟು ಮಕ್ಕಳ ಫ್ರೆಂಡ್ಸ್ ಅಶ್ವಿನ ಇದು ಅಲ್ಲ ಫೋಟೋ ತೆಪ್ಪರೆ ಮೂಜಿ ರೂಮ್ ಅದ ಕಿಚನ್ ಇದೆ ಯಾವ ಕ್ಯಾಮರಾ ಕಿಚನ್ ಗಿಫ್ಟ್ ವೈಸ್ ಆಗಿಪ್ಪ ದಾದಾ ಒಂದು ಕಿರು ಬಾಕಿಲ್ಲ ಎದುರಿಗೆ ಅಂದ್ರೆ ಕಿರು ಬಾಕಿಲ್ಲ ಸಪತದಿಂದ ಆರ್ನೆಕ್ ಪಾಡ್ಯ ಅದೆಲ್ಲ ಅಲ್ಲೇ ಅವು ಅನ್ನ ಬೇಗ ಇದ್ದಾರ ಸುಮಾರು ಬಗೆ ಉಂಟು ಗೈಸ್ ಮುಗಿತದೆ ಎಂಟ್ರೆನ್ಸ್ ಭಾಷೆ ಹೋಗ್ಬೋದು ಆಶ್ವಿತ ಮೇನ್ ಐಟಮ್ ಗುದ್ದು ವೈದ್ಯ ಗೈಸ್ ಗೋಬಿ ಗುದ್ದು ವೈದ್ಯ ಕುಡರ ಹೋದ್ ಗೋಬಿ ಹತ್ತಿ ಯಾರು
ಆಂಡು ಉನಸಾಂಡು 2:05 ಆಂಡು ಟೈಮು ಇತ್ತೆ ಪೋಡು ಬೇಗ ಬೇಗ ಅಕ್ಷತ ಕಾಲ್ಲ ಬೈದನಿಗೆ ಈ ನಂಚ 1 ಗಂಟೆ ಬೋದು ಬರ್ರಪ್ಪನ ಉನಸ್ ಮಂತ ಗಟ್ಟಿಡೆ ಇಲ್ಲಿ ಬಾರಿ ಶೋಕ್ ಉಂಡು ಮಸ್ತ್ ಶೋಕ್ ಉಂಡು ಅಂದು ಮಸ್ತ್ ದೂರ ಉಂಡು ಗೈಸ್ ಏನು ವಿಡಿಯೋ ಚಾಲು ಒಂದು ಉಲಾಯಿ ರೋಡ್ ಪಾರೆ ಮೇನ್ ರೋಡ್ ಹಾ ಒಂಜಿ ಅಂಗಡಿಲ ಇಜ್ಜತನೈತೆ ನನ್ನ ರೋಡ್ ಶೋ ಗೈಸ್ ಹೋದು ಬತ್ತ ಫುಲ್ ಟ್ಯಾನ್ ಆಯ ದೊಂಬುಗು ಕರಂಚಿದು ಪೋಯ ಎನ್ನ ಮೈಕ್ದ ಒಂದುಂಡು ಬಾಕ್ಸ್ ಅಡಾಪ್ಟ್ ಉಂಟು ಹಲೋ ಇತ್ತೆ ಮೋಡಾಯ್ನಿ ಎಕಡು పోయిన అవస్థ చూడా ఏరిగా ಬಿಡ್ತದೆ ಫಸ್ಟ್ ಶಾಪ್ ಹೋಗ್ವೆ ಅವರು ಬಾತದ ನೀತು ಮಲ್ಲ ಹಾಯ್ ಗೈಸ್ ಬಾತದು ಮೋಂದೆಕ್ ನೆಟ್ಟ ಲೋಕ ಇಜ್ಜಿ ಹಾ ಎತ್ ಸೆಕೆ ಸ್ಟಿಕ್ಕರ್ಲ ತಾಂಡೆ ನಾವು ಒಂದು ಕಲರ್ ತಪಾಡ್ಗ ಅಂಚ ಇನ್ನಿತ್ತಲ್ಲ ಆಗಡೆ ಯಾನ ಇಲ್ಲೋ ಕೆಲ್ದವಳು ವಿಡಿಯೋ ಖಾಲಿ ಉನಸ್ಸದ ಮಂತೆ ಬೊಕ್ಕ ಪುರ ಅಕ್ಷತ ಮಂದಿನಿ ವಿಡಿಯೋ ತೂ ಹೊಡಿತದ ಆತನೊಂದು ವಿಡಿಯೋ ಅವು ಆಪುಜಿ ಫಂಕ್ಷನ್ ಸ್ವಲ್ಪ ಪೋಯಿ ನೆಲ್ಕೊಂಡತೆ ವಿಡಿಯೋ ಮನ್ಪರ ಒಂಜಿ ಸರಿ ಆಪುಜಿ ಕರೆಕ್ಟ್ ಆದ ವಿಡಿಯೋ ಎಲ್ಲ ಬರ್ಪುಜಿ ನಮ್ಮ ಎಣ್ಣಿ ಲೆಕ್ಕ ಪುರ ಆಪುಜಿ ಅಂಚ ಅವ ಇನ್ನು ರೆಡ್ ಹ್ಯಾಪಿ ನ್ಯೂಸ್ ಒಂಜಿ ಇಲ್ಲೊಕ್ಕೆಲ್ಲ ಏನ ಫ್ರೆಂಡ್ನ ಬೊಕ್ಕ ಒಂಜಿ ಮೇರ್ ಬತ್ತಿರ್ ಸಬ್ಸ್ಕ್ರೈಬರ್ ಬತ್ತಿ ಗಿಫ್ಟ್ ಕೊಡ್ನೆ ಎಕಟ್ ತೋಜೆ ಆಯ್ತಲ್ಲಿ ಟಾಪ್ ಅವು ಹಾಂ ಅಂಚ ಗೈಸ್ ಬೊಕ್ಕ ತೂಪೆ ವೀಡಿಯೋಲ್ ಎಂತ ತಾಣಂದು ಸೆಕೆಟ್ ಆವೊಂದಿಜ್ಜಿದಾವ ಬೊಕ್ಕ ತಿಕ್ವೇನ್ ಹಾಯ್ ಮೈಕಿಜ್ಜಿ ಜೋಡು ಬರ್ತದೆ ಮೈಕೆಚ್ಚ ಗೈಸ್ ಫುಲ್ ಟಯರ್ಡ್ ಆಗ್ತದ ದೊಂಬು ಹೋದು ಎಂದು ರೋಡ್ ಎಡ್ಡೆತ್ತು ಉಲಾಯ್ ಸಾಜ ಎಡ್ಡೆತ್ತು ಫುಲ್ಲು ಪೂರ ಹೋದಿ ಹೋಯ್ನ ವಸ್ತುದುಂಟ ಹೊಂಜಿಕೊಂಡು ಪೋತ ರಾಂಗ್ ರೂಟ್ ಗುಲಾಯಿ ಒಕ್ಕಲ್ಪಕ್ಕೆ ಒಂಚೊಂಚು ಹೋದಿಕೆ ಅಂತ ಆಶಿಕ ಗಿಫ್ಟ್ ಬೈದು ಶೋಕ್ ಉಂಟು ಮಸ್ತ್ ಕಲರ್ ಕಾಂಬಿನೇಷನ್ ಮೆಟೀರಿಯಲ್ ಮಸ್ತ್ ಎಡ್ಡು ಎಂಗ್ಲ ಮೇಕಪ್ ಪೂರ ಹೋತುಂಡು ಎಲ್ಲ ಮುಂದಕ್ಕೆ ಫುಲ್ ದೊಂಬುಗು ಮೀ ಎತ್ತು ಜಾಲೆ ಬರಂತು ನೆಕ್ಕು ದೊಂಬು ಪಿದೆ ಕೋಪುಜೆ ಎಂದೇ ಫಸ್ಟ್ ಕೊಯ್ ಕೈಕು ವಾ ಜುತಿ ತಾಗೊಂದಿತ್ತು ಪಂಡ ಅಬ್ಬ ಭಯಂಕರ ಚುತಿ ಅವಳ 1 ಗಂಟೆ ಅನ್ಸು ಕೊಯ್ ಮನಸ್ಸು ಸುಮಾರು ವೆರೈಟೀಸ್ ಇತ್ತಲ್ಲ ಗೋಬಿ ತಿಂದುಂಡ ಚಂದರ ಜಡ ಪಾಕರ ಒಂದಿ ಚಿಂಡಲ್ಲ ಚಿಂಚಿಡು ಸೆಕೆಲ್ಲ ಒಂಥರ ಜಡಲ ಫುಲ್ಲು ಕಿರಿಕಿರಿ ಉಂಟು ಅಂಚ ಸೊ ಡ್ರೆಸ್ ಲೈಫ್ ಮ್ಯಾಚ್ ಆಂದಿಜ್ಜೆ ರಜ್ಜನತ್ತನ ಎನ್ನ ಒಂಚಿ ಫುಲ್ಲು ಪಿಕ್ಕಿಜ್ಜಿ ಎನ್ನ ಸಟ್ ಅರ್ನ ಅಂಬ್ರೆಲ್ಲ ಟಾಪ್ ಇದ್ದು ಪ್ಯಾಂಟ್ ಕಾರ್ ಗೆಲ್ತದ ಜವದಲ್ಲಿ ರೆಡ್ಡಿದೆ ಮೈಕಿಜ್ಜಿ ನಮ್ಮ ವಾಯ್ಸ್ನೆಲ್ಲ ಸೆಕೆ ಭಯಂಕರ ಸೆಕೆ ಏನು ಮಾಡ್ತದನ ಗೈಸ್ ಇನ್ನಿತ ಲಾಗ್ ಇತ್ತೆ ನಿಕ್ಲಿಗೆ ಇಷ್ಟ ಒಂದೇನು ಲಾಗ್ಲ ಮಲ್ಲಾಂಡು ಸೊ ಇನ್ನಿತ ಲಾಗ್ ನಾನು ಇಡೀಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ಪುರ ಏನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಬಂದಿದ್ದಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್